ಗೈಸ್ ಮದ್ಮೆ ಇರ್ತಿದೆ ಬ್ರೌಡ್ ಕಾಲ್ತೊಂದಲ್ಲಿ ಬಡ ಜನ ಸೆಲೆಕ್ಷನ್ ಆತಲ್ಲ ಈಗ ಬಾರಿ ಪುರ್ಲುಂಡಿ ಅದೇ ಕಡ್ಡಡ್ದು ಬಾರಿ ಶೋಕು ಅಲ್ಲ ಸಾನ್ ಬಾಬದಲ್ಲಿ ಏನು ಸ್ಕೂಲಿಗೆ ರಜೆ ದಾನಿಯ ರಜೆ ನೀರು ಜ್ವರನಾ ವೈಟ್ ಆಯ್ತಿ ನಾವು ಜ್ವರ ತೋಜಾಲೆ ಓ ದೊಂಡೇಡೆ ಗೈಸ್ ನಿಗಲ ಜೋಕ್ಲೆಗ್ಲ ಇಂಚನೆ ದೊಂಡೇಡು ಜ್ವರ ಆಪುಂಡ ಆಯ್ತೊಂದು ಸಾಂಗ್ ಬನ್ನಿ ಅಣ್ಣಣ್ಣ ಪಾತಿ ತಿರುಗಲಿ ಅಣ್ಣನ ಪಾತಿ ಪತಿ ತೇನ ಅದು ತೇಕು ಇದೊಂದು ಅಪ್ಪಗ ಬರೋ ಟ್ರೆಂಡಿಂಗ್ ಹಿಡಿತಾನೆ ಸಾಂಗ್ ಹಿಂಗ ಸಾನ್ ಬಾಬಾಗ ಸ್ಟೆಪ್ಲ ನೆನಪುಂಡುತ್ತಿಲ್ಲ ಆಯ್ತು ಅದೇ ಸಾನು ಪತಿ ತೇ ಎಂಚಿನ ಪದ್ಯ ಅಂತ ಗೊತ್ತು ಜಂಕ್ಲ ಒಟ್ರಾಸಿ ಎಂಕುಲ್ಲ ಪನ್ಪಿನ ಅವೇ ಪದ್ಯನೇ ಅದೇ ನಿಮ್ತ ವಿಡಿಯೋ ತೋರ್ದು ವಿಡಿಯೋ ತೋರ್ದು ದಾದನ್ ಪಡು ಎಸ್ ಗೈಸ್ ತುಲೆ ಮೂಲು ಎಂತ ವಿಡಿಯೋ ತೋರ್ದು ಗುಡ್ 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 ಗೈಸ್ ನೀ ನೀರುಳ್ಳಿದ ಮರ್ದು ಮಲ್ತೊಂದಿತ್ತೇರ ಅಂಚಾದೊಂದು ಟೇಸ್ಟ್ ತೂಕ ಅಂದಿಂಗಲ್ಲ ಹೆಡ್ ಮೇಡಮ್ ಟೇಸ್ಟ್ ತಗೊಂದಿಲ್ಲ ಇರ್ತಲ್ಲ ಹಿಂಗಲ್ಲ ಹೆಡ್ ಮೇಡಮ್ ಎಂಚಾದನ ಮರ್ದು ಎಡಾದನ ಚುಪ್ಪರ್ ಎಸ್ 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 ಇಜಿತ್ತೆ ತೋಷ್ಪಾಯ ನಿಕ್ಲಿಗೆ ನೀರುಳ್ಳಿ ಮರ್ದು ಒಂಜಿ ಟೇಸ್ಟ್ ಐತೆ ತೋಷ್ಪಾವೆ ಎಂಚಾತನ ನೀರುಳ್ಳಿದ ಮರ್ದು ವಾ ಟೈಪ್ ಉಣ್ಣು ಅಂತ ಬಂದು ಪೋಯ್ ಸೀದೈತೆ ನಮ್ಮ ಮಾಮ್ಸ್ ಕಿಚನ್ ಪೋದು ಇನ್ನಿತ ಒಂಜಿ ಬರ್ಕಲೇನು ಪೂರ ತೂದ್ ಬರ್ತ ಗೈಸಲೆ ಎಂಕಲ್ಲ ಮೇಡಮ್ ಬತ್ತಿರು ವರ ಟೇಸ್ಟ್ ತೂದ ಅಂದ್ರೆ ಮೇಡಮ್ ನೀರುಳ್ಳಿ ಮರ್ದದ ಕನು ಚಂದಾನ ಇರ್ಬಿನಿದ್ದೀನಲ್ಲ ಹಾಂ ನೋಡಿ ಹಾಂ ಗೈಸ್ ನೀರುಳ್ಳಿದ ಮರ್ದು ರೆಡಿ ಆತಂದ್ರೆ ಸೇಮ್ ಮೊರಣಿ ಬೆಳ್ಳುಳ್ಳಿದ ಮರ್ದುಂಡತೆ ಅಂಚೆನೆ ಒಂದು ಕಲರ್ ಒಂಚೂರು ಚೇಂಜ್ ಆತನ ಅತಿ ಅಂಚ ಸನ ತುಲೆ ಎಂಚುಂಡು ತುಲೆ ಟೇಸ್ಟ್ ಬಾರ್ ಲಾಯ್ಕೊಂಡ ಕಮ್ಮೆನ ಪೋಯ್ ಪ್ರಿಯಾ ಮೇಡಮ್ ನಡೆ ಪೋಯ್ ನಾನು ಪೈ ಮಲ್ಪೋಡ ಪೆದ್ಮೇದಿ ಮರ್ದು ಬೇಬಿ ಫುಡ್ ಪೂರ ಬೋರ್ಡ್ ಇತ್ತಂಡ ಬರೋದು ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಾಡ್ಲೆ ನೀವೆಲ್ಲ ಹೆಡ್ ಮೇಡಮ್ ಬತ್ತೇರಿ ಟೆಸ್ಟ್ ಮಾಡ್ತಾರೆ ಗಿಡದಾಲೆ ಇಜ್ಜತೆ ಟೆಸ್ಟ್ ನಂಚಿನ ಟೆಸ್ಟ್ ಮಾಡ್ತಾರೆ ಇನ್ಸ್ಟೆಂಟ್ ಸಿರ್ಲಾಕ್ ಪೂರ ಪೂರ ನಮ್ಮ ರೆಡಿ ಪ್ರಾಡಕ್ಟ್ಸ್ ಮಸಾಲಾ ಪೌಡ್ರು ಬೇಬಿ ಪ್ರಾಡಕ್ಟ್ಸ್ ಅಂಚನೆ ನಮ್ಮ ಹೊಸತ್ತು ಪ್ರಾಡಕ್ಟ್ ಗೈಸ್ ಪುಳಿತ ಉಪ್ಪಡು ಸೊ ನಿಕುಲುಂದೇನು ವರ ತಿಂಡಾರ್ಡ ಬೊಕ್ಕರ ಬುಡಾಯರು ಅಂಚಿನ ಟೇಸ್ಟ್ ಉಂಡೊಂದು ಪುಳಿತ ಉಪ್ಪಡು ಒಂದು ಆ್ಯಕ್ಚುಲಿ ತೇನು ತೋಜಾ ಒಂದು ಪುನಃ 250 ಗ್ರಾಮ್ ಹೊಡೆದ ಸ್ಟಾರ್ಟ್ ಬೋರ್ಡ್ ಉಡ ನಿಕ್ಲೆ ಬೈ ಮನ್ಪುಲಿ ಅಂಚನೆ ಮೂಲ ಅಂತ ಪ್ರಾಡಕ್ಟ್ಸ್ ಉಂಡದಲ್ಲಿ ರಾಗಿ ಸರಿ ನಟ್ಸ್ ಪ್ರೋಟೀನ್ ಪೌಡರ್ ನ್ಯೂಟ್ರಿ ಮಿಕ್ಸ್ ಮಲ್ಟಿಗ್ರೇನ್ ಸೆರ್ಲ್ಯಾಕ್ ಮ್ಯಾಜಿಕ್ ಮಿಕ್ಸ್ ಅಂಚನೆ ಇನ್ಸ್ಟಂಟ್ ಸೆರ್ಲ್ಯಾಕ್ ಸೊ ಒಂದು ಪೂರ ಇನಿ ಆಯ್ನಿ ಸೊ ಬೋರ್ಡ್ನ ಪನೊಲಿ ಒಂದು ಟ್ರಾವೆಲ್ ಫ್ರೆಂಡ್ಲಿ ಇನ್ಸ್ಟಂಟ್ ಸೆರ್ಲ್ಯಾಕ್ ಅಂಚನೆ ಮಲ್ಟಿಗ್ರೇನ್ ಸೆರ್ಲ್ಯಾಕ್ ಕುಂದಾದು ಕೊರ್ಪಿನ ಅಂಚನೆ ನ್ಯೂಟ್ರಿ ಮಿಕ್ಸ್ ಕುಂದಾದು ಕೊರ್ಪಿನ ನಟ್ಸ್ ಪೌಡರ್ಲ ಕುಂದಾದು ಕೊರ್ಪಿನ ಲೆಕ್ಕಕ್ಲ ಪಾಡೋಲಿ ರಾಗಿ ಸರಿಕ್ಲ ಪಾಡೋಲಿ ನ್ಯೂಟ್ರಿ ಮಿಕ್ಸಿಗೆ ಪಾಡೋಲಿ ಒಂದು ನಟ್ಸ್ ಪ್ರೋಟೀನ್ ಪೌಡ್ರ್ ಅಂಚನೆ ರಾಗಿ ಸರಿ ಉಂಡು ಸನ್ವಿ ಈ ಪ್ರಾಡಕ್ಟ್ಸ್ ಪೂರ ಬೋರ್ಡ್ ದಾದನ್ ಪೋಡು ಏನು ಬೋಡು ಓ ಬೋಡು ಉದರ್ ಬನ್ನಿ ಜ್ಯೂಸು ಒಂದು ಪಿಂಕ್ ಕಲರ್ದು ಜ್ಯೂಸಾ ನ್ಯೂಟ್ರಿ ಮಿಕ್ಸ್ ಅಂತ ಒಂದು ಜ್ಯೂಸ್ ಪನ್ಪೇರಂಗಲ್ಲ ಗಿನ್ನಿ ಗುಟ್ಟಿ ಮತ್ತೆ ಪವರ್ ಇಜ್ಜಿ ಗೈಸ್ ಕರೆಂಟ್ ಪೋತುಂಡು ಆಯ್ತಿ ಕರೆಂಟ್ ಪೋತುಂಡು ಓಡೆ ಕ್ಯಾಮರಾ ಪೋತಿತ್ತನ್ನ ಓ ದೇವರೇ ಅವೇ ಒಂದು ಪ್ರಾಡಕ್ಟ್ಸ್ ಪೂರ ಬೋರ್ಡ್ ಇತ್ತಂಡ ಬರೋದು ಪುನಃ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಾಡ್ಲಿ ಮಾತ ಮಸಾಲಾ ಪೌಡ್ರು ಅಂಚನೆ ಬೇಬಿ ಪ್ರಾಡಕ್ಟ್ಸ್ ಅಂಚನೆ ಪಾತ ಪೆದ್ಮೆಂದಿ ಮಾಡಿದ್ರೆ ಅವೈಲೇಬಲ್ ಉಂಟು ಗೈಸ್ ನಿಕ್ಲಿಗಿತ್ತಾನು ಈ ಬ್ಯುಸಿ ಶೆಡ್ಯೂಲ್ಡ್ ಪುನಃ ನಮ್ಮ ಮಾತ ವಿಮೆನ್ಸ್ ನಕ್ಲೆಗೆ ಒಂಜಿ ಕ್ವಿಕ್ ಅದು ಅಂತ ನಂಚಿನ ಎಣ್ಣೆನ ಪಂಪ್ಯಾನ್ ನಿಕ್ಲೆಗೆ ರಡ್ಡು ವಸ್ತು ಯೂಸ್ ಮಂತದ ನಮ್ಮ ಇತ್ತೆ ಎಣ್ಣೆ ಮಂತಗ ಈ ಎಣ್ಣೆನ ಯೂಸ್ ಮಂತ್ ಕುಜಲ್ ಕಪ್ಪು ಉಪ್ಪುಂಡು ಬೊಲ್ದು ಕುಜಲ್ ಬೇಗ ಬರ್ರೆ ಚಾನ್ಸ್ ಇಜ್ಜಿ ಅಂಚನೆ ಉದ್ದ ಕುಜೆಲ್ಲ ಬರ್ಬೋದು ಸೊ ಯಾನು ಯೂಸ್ ಮಂತ್ನ ಎಂಕ್ಲೈತೆ ನಮ್ಮಕ್ಳು ಬಂದು ನಮ್ಮ ಈ ಬಿಸಿ ಶೆಡ್ಯೂಲ್ ನಮ್ಮಲ್ಲಿ ಒಂಜಿ ಬೇಗ ಕ್ವಿಕ್ ಎಣ್ಣೆ ಮಂದ್ಬಿಡು ಅದಕ್ಕೋಸ್ಕರನೇ ಇತ್ತೆ ಒಂಜಿ ಎಣ್ಣೆ ಮಂದ್ಬಿಡು ಆ ಐಟಮ್ ಪಂಡ ನಿಕ್ಲೆ ಎಲ್ಲಾಡು ಬೇಸೊಪ್ಪು ಬೊಕ ಮೆತ್ತೆ ಉಪ್ಪುಂಡೆ ಸೊ ಈ ಬೇಸೊಪ್ಪೊಕ ಮೆತ್ತೆಡು ನಮ್ಮ ಎಣ್ಣೆನ ಮಂತೊನ್ಗ ಫಸ್ಟ್ಗೆ ದಾಲೆ ಅಜ್ಜಿ ಈ ಬೇಸೊಪ್ಪುಡು ಕುರೆ ಪುರ ಇತ್ತಂಡ ಕೊಂತ ದೆಕ್ಕದ ನುಂಗಾದಿ ಒಂದ್ಲೆ ಅಂಚನೆ ಕುರೆ ಪುರ ಇಜ್ಜ ನೋ ಪ್ರಾಬ್ಲಮ್ ದಾಲ್ ಆಪುಜಿ ಅಂಚಿನ ಒಂಜಿ ಕಾಲ್ ಕಪ್ಪು ದಾತಿಯಾನು ಮೆತ್ತದೆ ತೊಂದೆತುಲೆ ಈ ಮೆತ್ತೆನ ನಿಕುಲು ಕಾಂಡೆ ಬಜಿ ಬಂಜಿಗೆ ಓವರ್ ನೈಟ್ ನೆನೆತ್ತಿ ಒಂಜಿ 2-4 ಬಿತ್ತನೆ ಪರಿಯಾರಡಲ್ಲ ಕುಜಲ್ಗೆ ಮಸ್ತ್ ಎಡ್ಡೆ ಅವ ಅತ್ತಂದೆ ಮೆತ್ತದ ಮರ್ದು ನಮ್ಮ ಮಂತು ಕೊರಪ ಆ ಮರ್ದನ್ನ ತಿಂಡಾಡಲ್ಲ ಮಸ್ತ್ ಎಡ್ಡೆ ಕುಜಲ್ಗೆ ನಮ್ಮ ಸ್ಕಿನ್ಗೆ ಗ್ಲೋ ಆಯರೆ
ಚೂರು ತೋರಾಯರೆ ಸೊ ಮಸ್ತ್ ಎಡ್ಡೆ ಮೆತ್ತೆ ಹಿಡ್ದು ಮಸ್ತ್ ಯೂಸ್ ಉಂಡು ಮೆತ್ತೆ ಒಯ್ಕ್ಲೆ ಯೂಸ್ ಆಪುಜಿಂದ ಇಜ್ಜಿ ಸೊ ಹೇರ್ ಹಿಡ್ದು ಪತಿನ ಮಾತೆಕ್ಲ ಮೆತ್ತೆ ಯೂಸ್ ಆಪುಂಡು ಇದು ಫಸ್ಟ್ ಪ್ರೊಸೆಸ್ ತೂಕ ಎಂಚ ಮಲ್ಪುನೊಂದು ಪಂದು ಫಸ್ಟ್ ಗಿತ್ತೆ ಒಂಜಿ ಬನಲಿಗೆ ನಮ್ಮ ಈ ಬೇಸೊಪ್ಪೊಂದು ಪಾಡೊಂದು ಫ್ರೈ ಮಂತೊನ್ಗ ಸೊ ಅಂತ ಕರ್ಕುರ್ಪ ನೋಡು ಅದಕ್ಕೋಸ್ಕರ ಒಂತೆ ಫ್ರೈ ಮಂತೊನ್ಗ ಈಜಿನ ನಮಕ್ ಸಣ್ಣ ಪೊಡಿ ತಿಕ್ಕುಜಿ ಇತ್ತೆ ಒಂತೆ ಫ್ರೈ ಮಂತುಗ ಅವಂಬತ್ತಂದು ಒಂದು ಕೈ ಇಂಚ ಪೊಡಿ ಅವಳು ಕರ್ಕುರ್ಪ ನೋಡು ಆತು ಫ್ರೈ ಮಂತಂಡ ಯಾವು ನೆಂತೆ ಬೇತೆ ಬಾಜನಾಗ ಪಾಡೋನ್ಗ ನಮ್ಮ ಅಂಚನೆ ನೆಕ್ಸ್ಟ್ ಇತ್ತೆ ಮೆತ್ತೆ ಈ ಮೆತ್ತೆ ಎಲ್ಲ ಒಂಚೂರು ಕಪ್ಪು ಪಣ್ಣು ಮಸ್ತ್ ಆಯ್ತು ಮತ್ತು ಗೋಲ್ಡನ್ ಬ್ರೌನ್ ಬನ್ನಟ ಕೊತ್ತುಗ ಬೇಸಲೆ ಕಲರ್ ಚೇಂಜ್ ಆಂಡ್ ಈತ್ ಕಲರ್ ಚೇಂಜ್ ಆಂಡ್ ಯಾವು ಒಂತೆ ಚಪ್ಪೆ ಆವಡು ಈ ರಡ್ಡ್ ಐಟಮ್ ಇತ್ತೆ ಫ್ರೈ ಆಂಡ್ ಒಂದಿತ್ತೆ ಚಪ್ಪೆ ಆಯ್ಬೇಕು ಒಂತೆ ಗ್ರೈಂಡ್ ಮಂತೊನ್ಗ ಸಣ್ಣ ಪೊಡಿ ಮಂತು ನೋಡು ನೀನು ಒಂದುವೇ ಬನಲ್ಲಿಗೆ ಪ್ಯೂರ್ ಕೊಕೊನಟ್ ಆಯಿಲ್ ಪಂಡ ಗಾಣದ ಎಣ್ಣೆ ಒಂದು ತೂವೊಂದುಪ್ಪರ್ ಸೊ ಸ್ಮೆಲ್ಲೆಲ್ಲ ಮಸ್ತ್ ಎಡ್ಡೆ ಉಂಡು ನಮ್ಮ ಈ ಪೆದ್ಮೆತಿ ಮರ್ದಿಗೋಸ್ಕರ ಪೂರ ಪ್ಯೂರ್ ಆಗಿ ಉಪ್ಪಡು ಬಂದಿದೆ ತೊಂದೆಂಗುಲು ಅಂಚೆನೆ ಒಂದೇನಿತ್ತೆ ನನ್ನ ಹೇರ್ಗೆಲ್ಲ ಯೂಸ್ ಮಾಡ್ಕೊಡೊಂದಿಲ್ಲ ಸೊ ಮತ್ತು ಅವು ಒಂಚೂರು ಕೊದ್ದಿನಾಗನೆ ಕಮ್ಮೆನ ಬೇಯ ತೆಕ್ಕೊಂಡು ಗೊತ್ತಾಪುಂಡು ಗಾಣದ ಎಣ್ಣೆ ಅಂದೆ ಒಂದೇನಿತ್ತೆ ಯೂಸ್ ಮಂತದ ನಮ್ಮ ಹೇರ್ ಆಯಿಲಲ್ಲಿ ಮಂತನ್ಗ ಗೈದಿತ್ತೆ ನೆತ್ತ ಒಂತೆ ಎಣ್ಣೆನೆ ಎಂಕೇತು ಬೋಡು ತುಲ್ಲಿ ತರಕ್ಕೆ ಆತ ಎಣ್ಣೆನೆ ನಾನು ಮೂಲ್ ಪಾಡುವೆ ಫುಲ್ ಪಾಡಿಜಿ ಸೊ ಒಂದು ಲೀಟರ್ದ ಎಣ್ಣೆ ಅದೇನಿತ್ತು ಒಂತೆ ಕಾಲು ಬಾಸ್ನ ಅದು ಮಾತ್ರ ಪಾಡ್ದು ದಿವಂಡೆ ಒಂದೊಂಚೂರು ಬೆಚ್ಚ ಆವಡು ಲೋ ಫ್ಲೇಮ್ ಮಾಡ್ದು ಇದು ಕೊದ್ದೆ ಆವಡುಂದೇನು ಈಗ ನಮ್ಮ ಫ್ರೈ ಮಂತಿ ಒಂದಿನ ಪೂರ ಚಪ್ಪೆ ಆ್ಯಂಡ್ ನೆಕ್ಕೊಂಜಿ ನಿಕ್ಲಿಗೆ ಸೀಕ್ರೆಟ್ ಇಂಗ್ರೀಡಿಯೆಂಟ್ ಪನ್ಪ್ಯಾನ್ ನನೊಂಜಿ ಆ್ಯಡ್ ಮಂತೊಂದುಲ್ಲೆ ಅವು ಪಂಡ ರೋಸ್ಮೇರಿ ಸೊ ರೋಸ್ಮೇರಿ ನಿಕ್ಲೆಗೆ ಶಾಪಿಡ್ಲ ತಿಕ್ಕೊಂಡು ಈ ರೋಸ್ಮೇರಿ ನೆಕ್ ಆ್ಯಡ್ ಮಂತ್ ನಡೆದು ಇತ್ತೆ ನಮ್ಮ ನೆಟ್ಟದ ಪೂರ ಕುಜಲಲ್ಲಿ ಇತ್ತೆ ಫಾರ್ ಎಕ್ಸಾಂಪಲ್ ಹೆಲ್ಮೆಟ್ ನಮ್ಮ ಜಾಸ್ತಿ ದೀಪ ನೆಡ್ದು ಕುಜಲ್ದ ಶೇಪೇ ಔಟ್ ಆಪುಂಡು ಬಟ್ ಹೆಲ್ಮೆಟ್ ದೀವಂದ ಪಯರ್ ಆಪುಜಿ ಕುಜಲ್ಗೆ ಕುಂಟು ಪುರ ಕಟೆಂಡ ಮಲ್ಲ ಟೆರರಿಸ್ಟ್ ಲಕ್ಕನೆ ತೋಜುವ ಅದಕ್ಕೋಸ್ಕರ ನೆಟದ ಪಂಪಿರತ್ತೆ ನೆಟದ ಕುಜಲ್ ಬರುವಂತೆ ಪಂಡ ಭಕ್ತಲ್ಲ ಪಾಡ್ನಾಗ ಒಂಚೂರು ಅಗೇಲ ಆಪುಂಡು ಅದಕ್ಕೋಸ್ಕರ ಪುರ ಆವರೆ ಬಲ್ಲಿಡ ನಮ್ಮ ಈ ರೋಸ್ಮೇರಿ ಪಾಡೋಡು ಅಂಚನೆ ಸ್ಮೆಲ್ ಎಲ್ಲ ದೆಪ್ಪುಣೊಂದು ಇತ್ತೆ ನಮ್ಮ ಬೇಸೊಪ್ಪು ಮೆತ್ತೆ ಬರುವಂಥ ಸ್ಮೆಲ್ ಜಾಸ್ತಿ ಈ ರೋಸ್ಮೇರಿ ಪಾಡಂಡ ಒಂತೆ ಸ್ಮೆಲ್ ದೆಪ್ಪುಂಡು ಅದಕ್ಕೋಸ್ಕರ ಒಂದೊಂದು ದಾಲಿಜ್ಜಿ ಫ್ರೈಗೆ ದಾಲ ಮಲ್ಪರಿಜ್ಜಿ ಒಂದಿತ್ತೆ ಚಪ್ಪೆ ಆತನತ್ತೆ ಒಂದೇ ತೊಟ್ಟಿಗೆ ನಾನು ಪೊಡಿ ಮಂತದ್ದು ಎಣ್ಣೆ ದೊಟ್ಟು ಕೊದ್ದೆ ಅವಡಾತೆ ಸೊ ಒಂದೊಂದಿತ್ತೆ ಪೊಡಿ ಮಂತೊನ್ಗ ನಮ್ಮ ಗೈಸ್ ಫೈನಲಿ ಸಣ್ಣ ಪೊಡಿ ಆಂಡ್ತುಲೆ ಈ ಸಣ್ಣ ಪೊಡಿ ನಿತ್ತೆ ನಮ್ಮ ಮೂಲು ಎಣ್ಣೆ ಚೂರು ಕೊದ್ದೆ ಒಂಬೈದಂದುಲೆ ಐಕ್ ಪಾಡೋನ್ಗ ಗೈಸ್ತುಲೆ ಫೈನಲಿ ಎಣ್ಣೆ ಕೊದೆಂಡು ನಾನು ಇತ್ತೆ ಒಂದೇನು ಒಂಜಿ ಬಾಜನಾಗ ಅರ್ತೊನ್ಗ ಗೈಸ್ ಫೈನಲಿ ಹೇರ್ ಆಯಿಲ್ ರೆಡಿ ಆಂಡ್ತುಲೆ ಕ್ವಿಕ್ ಒಂಜಿ 10 ನಿಮಿಷ ಹಾಪುಣೊಂದು ಅಂಚನೆ ಒಂದು ಒರಿದಿನ ಈ ಪೊಡಿ ಉಂಡುತ್ತಲೆ ಒಂದೇನೆ ನಮ್ಮ ಹೇರ್ ಮಾಸ್ಕ್ ಅದು ಯೂಸ್ ಮಂತೊನಲ್ಲಿ ಮೀಯೊಡ್ದುಂಬು ಒಂಚೂರು ಅಪ್ಲೈ ಮಲ್ತೊಂಡ ಮಸ್ತ್ ಎಡ್ಡೆ ಒಂದಿಲ್ಲ ದಕ್ಕರೆ ಪೊಡ್ಚಿ ಏತೊಂಡ ಆತ ಯೂಸ್ ಮಲ್ಪಲೆ ಒಂಜಿ ಡಬ್ಬೆ ಹಿಡ್ದು ಒನ್ನೆ ಚಪ್ಪೆ ಆಯ್ಬಕ್ಕ ಒಂದಿತ್ತು ಬೆಚ್ಚುಂಡು ಸೊ ನಿಕ್ಲೆಗೆಲ್ಲ ಈ ಎಣ್ಣೆ ಯೂಸ್ ಆವು ಗೈಸ್ ಮಲ್ತು ತೂಲೆ ಮಸ್ತ್ ಎಡ್ಡೆ ಹಾಕೊಂಡು ಕುಜಲ್ಗೆ ನಿಕಲ್ನ ಈ ಬ್ಯುಸಿ ಶೆಡ್ಯೂಲ್ಗೂ ಈ 2-3 ಐಟಮನ್ನು ಯೂಸ್ ಮಾಡ್ತದೆ ಮಲ್ಪ ನಂಚಿನ ಹೇರ್ ಆಯಿಲನ್ನು ಯೂಸ್ ಮಾಡ್ಪ್ಲೆ ಬೊಕ್ಕ ಎಂಕ್ ನಿಕಲ್ನ ಹೇರ್ ಗ್ರೋ ಆದಿತ್ತಂಡ ಎಂಕ್ ಕಮೆಂಟ್ ಬಾಕ್ಸ್ಗೆ ಪಾಡ್ಲೆ ಗೈಸ್ ಗೈಸಂಗುಲಿತ್ತೆ ಪಿದಡಿಯ ಇನಿ ಆಣನ ಸೈಡ್ ಹಿಡ್ದು ಒಂಜಿ ಸೀರೆ ದೆಪ್ಪನೆ ಹಿಡ್ದು ಅವರ ಸೊ ಆಗಲ್ನ ಗಂಡಿಡೆ ಪೋವೊಂದುಲ್ಲ ತೂವೊಂದುಪ್ಪರೆ ಎಂಗಲ ಮದ್ನೆಲ್ಲ ಕೆರ್ಲ ದಾದನ ತೂವೊಂದುಲ್ಲೇರ್ ಪಿದಾಯಿಡ್ ಗೀ ತಕ್ಕ ದಾದನ ಪಾತಿರ್ನೆಟ್ಟು ಬ್ಯುಸಿ ಎಗೇನ್ ಜಯಲಕ್ಷ್ಮಿ ಸಿಲ್ಕ್ಸ್ಗೆ ಬತ್ತಾನಮ್ಮ ರೀಚ್ ಆಯ ಬಟ್ ನಮ್ಮ ಬತ್ತಿನಿ ವೀಕ್ದ ಮಿಡ್ಲೆಡ್ ಆಂಡ ಜನ ಮಸ್ತ್ ಇತ್ತದೆ ಗೈಸ್ ಮಸ್ತ್ ರಶ್ ಉಂಟು ಒಂದು ಅಪಾಯಿಂಟ್ಮೆಂಟ್ ತಂದು ಕುಂದಿಲ್ಲ ಕಾಣ್ ಪ್ರಜ್ಞಾ ಅಪಾಯಿಂಟ್ಮೆಂಟ್ ತಂದು ಕುಂದಿಲ್ಲ ಕಾಣ್ ಗೈಸ್ ತುಯರತೆ ಜನ ತೂದಿ ಎಂಕ್ಲೆ ತರ ತಿರ್ಗಡು ಆತು ಜನ ಇತೆಂಕಲು ದಾರ ಸೀರೆದ ಒಂಜಿ ಒಂದೆಕ್ ಬೈದ ಕೆಲವು ಪೂರ ಸೀರೆನ್ ತೊಷ್ಪ ಒಂದುಲ್ಲೇರು ಸೊ ಎಂಕಲ್ನ ಕಿನ್ಯಕ್ಕರಿಗೆ ಇಷ್ಟ ಆವಡತೆ ಸೀರೆ ಅಂಚದು ತೂವೊಂದುಲ್ಲೇರ್ತುಲೆ ಅಂಚಿನ ಯಾರನ್ನ ಹಬ್ಬಿ ಜಾನ್ಲ ಉಲ್ಲೇರು ಸೊ ಅರಡತೆ ಪಾತೆರ್ಗ ನಮ್ಮ ಸೆಲೆಕ್ಷನ್ ಆತಲ್ಲ ಈಗ
ಕಾರ್ತಿಕ್ ಎಂಚುಂಡು ಎಕ್ಸ್ಪೀರಿಯನ್ಸ್ ಶೋಕುಂಡ ಕಾರ್ತಿಕ್ ಅದು ಸಾಕಾಬ್ ಜೊತೆ ತೂಕೈತೆ ತೂಕಲೇನು ಈತ ದೀತೇನೆ ಸೊ ಈತ ಇಟ್ಟಂಗೆ ಸೆಲೆಕ್ಷನ್ ಮಾಡ್ಬೋದು ಇದು ಮಾತ್ರ ಬಾರಿ ಪೊರ್ಲುಂಡಿ ಅದೇ ಗೈಸ್ ಸೆಲೆಕ್ಷನ್ ಮಾತ ಆಂಡ್ ದಾರೆ ಸೀರೆ ಎಲ್ಲ ತಂದಾಂಡ್ ಬಟ್ ದಾರೆ ಸೀರೆ ನಿಕ್ಲೆಗ್ ರಿವೀಲ್ ಮಲ್ಪುನು ಮದ್ಮೆದಾನಿ ಎಂಕಲ್ನ ಪ್ರಜ್ಞಾಕ್ಯರ್ನ ಆರ್ಡರ್ ಆತಂಡು ಇತ್ತೆ ತೋಚ್ಪಾಯ್ರೆ ಪೋಚಿನ್ ಬಂದು ಸೊ ಸಸ್ಪೆನ್ಸ್ ಅದು ಉಪ್ಪಡಿಂದು ಬಂದು ನಾನೈತೆ ನಮ್ಮ ಇಲ್ಲಾಗ ಪೋಪಿನ್ ಗೈಸ್ ನಮ್ಮ ವಿಡಿಯೋ ಎಲ್ಲಿ ಆಪುಂಡು ಪನೊಂದುಲ್ಲಾರು ಸೊ ಮಲ್ಲ ಮಲ್ಪುಗ ಜನ ನೆಕ್ಸ್ಟ್ ವಿಡಿಯೋ ತೆಗಿಗ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್